ನಮಸ್ಕಾರ ಮಾತಿರಿ ಇನ್ನು ತಿಮ್ಮರೆ ಚಟ್ನಿ ಎಂಚ ಮಾಡ್ಕೊಂಡು ತೋಪ ಒಂದು ತಿಮ್ಮರೆ ಒಂದು 4 ಕಾಯಿ ಮುಂಚಿ ಬೊಕ್ಕ ಒಂದು ತಾರಾಯಿ ಫಸ್ಟ್ ತಾರಾಯಿ ಬೇರೆ ಹೊಡು ಬೊಕ್ಕ 4 ಕಾಯಿ ಮುಂಚಿ ಮಾಡೋಡು ಬೊಕ್ಕ ಒಂದು ತಿಮ್ಮರೆ ಮಾಡೋಡು ಒಂದು ಫುಲ್ಲು ಅಲ್ಲಿ ತಗೊಂಡು ಓಲ ಮಿಕ್ಸಿ ಆಗ ಒಂದು ಓಲ ಒಂದು ಯೂಸ್ ಮಲ್ಪಂದೆ ಮಲ್ಪಿ ಬೊಕ್ಕ ಒಂಚೂರು ಒಂದು ಪುಲಿ ಮಾಡೋಡು ರುಚಿಗೆ ತಕ್ಕಷ್ಟು ಪುಲಿ ರುಚಿಗೆ ತಕ್ಕಷ್ಟು ಉಪ್ಪು ರುಚಿಗೆ ತಕ್ಕಷ್ಟು ಬೆಳ್ಳುಳ್ಳಿ ಹಾಕಬೇಕು 4 ಬೆಳ್ಳುಳ್ಳಿ 4 ಬೆಳ್ಳುಳ್ಳಿ ಒಂಜಿ 4 ಕಾಯಿ ಮುಂಚಿ ಒಂಜಿ ತಾರಾಯಿ ಅಲ್ದ ಪಕ್ಕ ಒಂದು ತಿಮರೆ ಬಕ್ಕ ಒಂದು ಇನ್ನು ಫಸ್ಟ್ ಇಂಚ ಮಿಕ್ಸ್ ಮಾಡ್ಕೊಂಡು ಒಂಜಿ ಕರ್ನ ಕಲ್ಲ ಹೊಡು ಮಲ್ಲ ಕರ್ನ ಕಲ್ಲು ಅಲ್ದ ಪಕ್ಕ ಇಂಚ ಪತ್ತೋಡು ನೆಕ್ಸ್ಟ್ ಕಡೆ ಇಜ್ಜಿ ಬೋತಲು ನೀನು ಯೂಸ್ ಮಾಡ್ಬಂದ್ರೆ ಮಗ ತಿರ್ಗಾವಡು ಒಂದು ಬೆಲ್ಲ ಒಂದು ದೀಪ ಹಾಕೊಂಡು ಮಿಕ್ಕಲು ಏನು ಒಂಥರ ಗಂಟೆ ಟೇಸ್ಟ್ ಬರುತ್ತೆ ಅದಕ್ಕೋಸ್ಕರ ಸೈಡಿಗೆ ಜಪಾಡಿ ಜಪಾಡಿ ಕಡೀರಿ ಇದೆಲ್ಲ ಪದ ಜಿಮ್ ಮತ್ತೆ ಕೋದು ಜಿಮ್ ಬಾಡಿ ಬಿಲ್ಡ್ ಬಾಲ್ ಕೂಡ ಒಂದಿಜ್ಜಿ ಇಲ್ಲ ಇಂಜಿ ಬಂದು ಮಲ್ಲ ಕರ್ನಾಟಕ ಪದಂಬಲ್ಲಿ ಈಗ ತಿರ್ಗರೆ ಎಡೆ ಜೀವ ಮಾಡ್ತಾರೆ ಜೀವ ಮಾಡಿ ತಿರ್ಗರೆ ಬಿದ್ದೆಲ್ಲ ಕಾಣ್ತಾರೆ It's just too hard to move when you're standing right there. ಒಂದು ಐದು ಅರ್ಧ ಸಣ್ಣ ನೀವು ತೂವಲಿ ತರಂಜಿ ನೆಕ್ ಉಪ್ಪು ಬೋಡು ಏತು ರುಚಿಗೆ ತಕ್ಕಷ್ಟು ಉಪ್ಪು ಉಪ್ಪು ಬರ್ಪಿಡಿ ಮಾಡಿ ಬಾರಿ ತಿರ್ತುಡು ನೀತು ಉಪ್ಪು ಹುಡುಗರೆ ಹೊಡು ಫುಲ್ ಸಣ್ಣ ಹೊಡು ಎಂಚ ಸಣ್ಣ ಹೊಡು ನಾನು ಫುಲ್ಲು ಏನೋ ನಯವಾಗಿ ಬರಬೇಕು ಬಿರೋಡು ವಿಡಿಯೋ ತಂದುಲ್ಲಿ ಅರ್ಧ ಗಂಟೆ ಅಂಡ್ ಕಡೆ ಶುರು ಮಾಡ್ತಿತ್ತು ನಾನು ಸಣ್ಣ ಹತ್ತಿಜಿ ಡಿಮ್ಮುದಪ್ಪು ಮತ್ತೆ ಎಂತ ಕಡೆ ಮಾರೆ ಹತ್ತಿ ಕರೆಂಟ್ ಯೂಸೇಜ್ ಅಲ್ಲ ಬೈಸ್ ಪಂಪ್ ಆಯ್ತಲ್ಲ ಈತು ನೆಕ್ ಪುರ ಆರಿ ಕಡೆ ಒಂದಿತ್ತು ಮತ್ತೆ ಎಲ್ಲದಲ್ಲ ಬೈಸೆಪ್ಸ್ ದಡ್ಡ ದಾರಿಲ ಪುರ ಕಲ್ಲುಡೆ ಕಡೆ ಒಂದಿತ್ತೇನೆ ಅಷ್ಟೇ ನಾನು ಜಿಮ್ ಕ್ಯಾನ್ಸಲ್ ನಾನು ಮೂಲು ಒಂದೇ ನನ್ನ ಗೈಂಡ್ ಅದು ಮಾರ್ಲಿ ನಾನು ಕಡೆ ಮೂಲ ಅಲ್ಲ ಎಂತ ಬೈಸೆಪ್ಸ್ ಬರ್ತದೆ ಫುಲ್ ಮೂವ್ ಆತಿ ಒಂಜಿ ಕೈತ ಮೂಮೆಂಟ್ ಕೈ ಬರುತ್ತೆ ಬರೆಯಲ್ಲಿ ಚಮಚೋಡ್ ಜೊತೆ ಆ ಚಮಚೋಡ್ ನಾನು ಕೋಚ್ ಬರ್ಲಾಗ್ತದೆ ಬರ್ಲಾಗ್ತದೆ ಯಾಮಲ್ದಿನ ಚಟ್ನಿ ಒಂದು ಸರಿ ಉಂಟ ಮಾತಲ್ಲ ಮಾತ ಪರ್ಫೆಕ್ಟ್ ಉಂಟು ನೀವು ಇಂಚಿನ ಚಟ್ನಿ ದಿನ ನಾನು ಇಡೆಗೆ ಬರು ನಮ್ಮ ಇಲ್ಲಂಗಿ ಇಜ್ಜು ಬರ್ಲಾಗ್ತದೆ ನಿಜ ನಕರ ಆಗ್ತದೆ ಫಸ್ಟ್ ಅಂಬಡೆ ಗುಡಿನ ಬುದ್ಧಿನದ ಅದ ಮಲ್ಲೆ ಬುದ್ಧಿ ಇದು ಏರೇ ಇಲ್ಲ ಒಂದು ಕಡೆವನ ಕಲ್ಲುಂಡು ಅವಡೆ ಎಂಗನಿಲ್ಲಡುಂಜುಂಡು ಸೇವ್ ಎಲೆಕ್ಟ್ರಿಸಿಟಿ ಗೋಣಾನದ ಏನಿಲ್ಲಡುಂಡು ಉಂಡ ಕಡೆವನ ನೆಟ್ಟಿ ಇದ ಮುಟ್ಟ ಕಡೆದ ಕಡೆದೆ ಒಂಜಿ 2-3 ಸಲ ಕಡೆದೆ ಅದೇ ನಂಬಲಿಯಾ ಕರೆಂಟ್ ಇಪ್ಪನ್ನದಾಗ ಒಯ್ ಕಡೆದೀನಿ ಯಾನು ಒಂಜಿ ಕೋರಿಗೆ ಕೋರಿ ಏನು ಮಾಡ್ತಾರೆ ಸಾರು ಮಾಡ್ತಾರೆ ಮಸಾಲ ಆಯ್ತಾ ಬೊಕ್ಕ ಬೊಕ್ಕ ಮೀನ್ ಸಾರು ಫೈನಲಿ ತಿಮ್ಮರೆ ಚಟ್ನಿ ಇಸ್ ರೆಡಿ ಇದೇವಲ್ಲಿ ಮುಟ್ಟಗನ ಇಂಜ ಇಟ್ಟು ಸಣ್ಣ ಅವಡು ಇಂಜ ಸಣ್ಣ ಅಂಡ ತಿಮ್ಮರೆ ಚಟ್ನಿ ರೆಡಿ ಆಯ್ತು ನಂದು ಒಂದು ಜೀವಕ್ಕೆ ಬಾರಿ ಎಡ್ಡೆ ಬೊಕ್ಕ ನೆಕ್ಸ್ಟ್ ಚಿಣಗಿನ ಜೋಕುಲೆ ಮತ್ತೆ ಏನ ಜ್ಞಾಪಕ ಶಕ್ತಿ ಮತ್ತೆ ಬಾರಿ ಎಡ್ಡೆ ಜ್ಞಾನ ಶಕ್ತಿಗೆ ಯಾರು ಕಿಂಜಪ್ಪನ ಮತ್ತೆ ಒಂದೇನೆ ತಿಂತೀನಿ ಅಜ್ಜ ತಿಂಕಿತ್ತ ಪಾಯಿಂಟ್ ಟು ಪಾಯಿಂಟ್ ಹಿಸ್ಟ್ರಿದ ಮತ್ತೆ ಇಸವಿ ಮತ್ತೆ ಕರೆಕ್ಟ್ ನೆನೆಕೊಂಡು ಯಾಪ ಹೋಲಿ ಯುದ್ಧ ಆತನ ಏನಾತನ ಮಾತಲ್ಲ ಬಸವೆ ತೂ ಹಂಗಲ್ಲ ಮಾಸ್ಟರ್ ಬಸವಣ್ಣ ಎಂದುಲ್ಲೇರು ಅರೆಗೆ ಬಂಡೆ ಬೆಚ್ಚ ಅವನಿತ್ತೇನೆ ಪಾಠ ಪುಸ್ತಕ ಇವೆ ತೂದು ಬಣ್ಣೆ ಒಂದಿತ್ತೇನ ಅಂತ ದಪಣ ನಂಚಿರಿ ಹೊರ ಒಂದು ಬುಕ್ಕಿಂಚ ತೂಣ್ಣಾಡ ಹಿಂಗೆ ಬಕ್ಕ ಮೈಂಡ್ ಉಪ್ಪು ಬಕ್ಕ ಎಕ್ಸಾಮ್ ದಾನಿ ಪೇಪರ್ ಪೀರಿಯಡ್ ಒಂದು ಚೀಟಿದ ಕಿಂಜಡು ಬರೆದು ಉಪ್ಪು ಓಕೆ ಬಾಯ್ ಬಾಯ್ ಚಟ್ನಿ ಹೆಂಚ ಆತನ್ ಬಾರಿ ಎಡ್ಡೆ ಆತ ರಾತ್ರಿಡ ಸೂಪರ್ ಬಕ್ಕ
ಖಾರ ಆತನಾ ಕರೆಕ್ಟ್ ಉಂಟು ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅದು ಬೊಕ್ಕ ಇಂಚಿತ್ತಾನೆ ತಿಮ್ಮರದ ಚಟ್ನಿ ಬೊಕ್ಕ ವೆರೈಟಿ ಫುಡ್ ನೋಡೊಂದು ಮನಸ್ಸಿಗೆ ತಕೊಂಡು ಕಮೆಂಟ್ ಮಾಡ್ಕೊಳ್ಳಿ. ಬೊಕ್ಕದಲ್ಲ ಏನೆಲ್ಲ ಪಾಡ್ರೆ ಏನ ಪಾಡೋಡೊಂದು ಮನೆ ಡೌಟ್ ಇತ್ತಂಡ ಕೊಡೋರ ಕಮೆಂಟ್ ಕೇಳಿ ಹೂವು ಆಗ್ಬೇಕು ಹೂವು ಪಾಡೋಡೊಂದು ನಿಗುಲ್ ಇಲ್ಲ ತಿಮ್ಮರದ ಚಟ್ನಿ ಮಲ್ಪುಲೆ ಕರೆಂಟ್ ವರ್ಪುಲೆ ಕರ್ನಕಲ್ಲನ್ನು ಬುಲೆ ಕರ್ನಕಲ್ಲನ್ನು ಯೂಸ್ ಮಾಡ್ಪುಲೆ ಕರೆಂಟ್ ವರ್ಪುಲೆ. ಬಾಯ್ ಬಾಯ್. ನಾವು ಫಸ್ಟ್ ಒಂದು ಕಂಜಿ ಒಂದು ಕಲ್ಲು ಫಸ್ಟ್ ತೆತ್ತದಿಂದ ಬರೀ ಲ್ಯಾಂಡ್ ಮಾಡ್ಬೋದು ದಯಪಟ್ಟ ಲ್ಯಾಂಡ್ ಮಾಡ್ತಿದ್ದ ಕೈಗೆ ಬೋದು ಕೈ ಚಟ್ನಿ ಹಾಕುದು ಅದು ಬೊಕ್ಕ ಅಡಿ ದೆಪ್ಪೋಡಿಂದ ಕ್ಲೀನ್ ಮಾಡ್ತದೆ ಅದು ಬೊಕ್ಕ ತೆತ್ತದು ಇನ್ನೇನು ಇಲ್ಲಕ್ಕೆ ಪಾಡೋಡು ಒಂದಲ್ಲ ಮಣ್ಣು ತಾನೆ ಕೈ ಮಾತ್ರ ಲಾಯ್ಕ್ ಮಾಡಿ ತೆಗೆದು ಉಪ್ಪೋಡು ಕೈದು ಉಗುರು ಮತ್ತೆ ದಾಲ್ ಉಪ್ಪರದಲ್ಲಿ ಪತಗುಲ್ಲು ಪೂರ ಕಟ್ ಮಾಡ್ತದ ಮಲ್ಪೋಡು ಇಲ್ಲಿಗೆ ತಿಟ್ಟದ ಪೊಂದು ಲೇರ್ ನೆಟ್ಟು ಕಡೆಯವರೆ ಅಲ್ಲ ಒಂದು ಗೋಣೆ ಎಂಡಲ ಕಡೆದಿಗೆ ಮಾರೆ ಹೆಂಗ್ ಕಡೆದೆ ಸತ್ಯ ಗೋಣೆ ಭಯಂಕರ ಆ ಕಡೆ ಕಲ್ಯಾಣ ಕಡೆ ಬೊಕ್ಕ ಗೊತ್ತೇ ಅಬ್ಬುಜಿ ಅವು ಮೂವಾಯಿನ ಶುರು ಬರ್ತಾಯಕ ರೆಡ್ ವರ್ಕೌಟ್ ಮಾತ್ರ ಆತಾ ಓಕೆ ಬಾಯ್ ಬಾಯ್ ಸಿ ಯು ನೆಕ್ಸ್ಟ್ ರೆಸಿಪಿ ಏನಾಗ್ತದೆ ರೆಸಿಪಿ ಅಂತ ಅಂದ್ ನೆಕ್ಸ್ಟ್ ರೆಸಿಪಿ ಬರ್ತಿ ವರ್ಷ ಕೊರಲ್ದಾನಿ ಬಾಯ್ ಬಾಯ್ ಬೊಕ್ಕ ಲಾಸ್ಟ್ ಫೈನಲ್ ಅದೇ ಕೊಡು ಕರ್ನಾಟಕ ಲೈಕ್ ಮಾಡಿ ಇಲ್ಲಿಗೆ ಬಿಸಿ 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 ಹತ್ತು ಚಂದದ ತಿಮ್ಮರದ ಚಟ್ನಿ ರೆಡಿ ರೆಡಿ ಸವಿಯಲು ಸಿದ್ಧ.